ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಪೆಲಕಾಯ್ದ ಚಿಪ್ಸ್ ಅವೆ ನೆಂಚ ಮನ್ಪುನಿ ಪಂದು ತೂಕನೆ ಬಲೆ. ಇತ್ತೆ ಯಾನ್ ಮೂಲು ಪೆಲಕಾಯ್ದ ಪಚ್ಚಿಲ್ನು ಕಟ್ ಮಂತುದು ತೋಜ್ಪ ಒಂದುಲ್ಲೆ ತುಲೆ ಇಂಚನೆ ಕಟ್ ಮನ್ಪೋಡು ಸಪುರ ಸಪುರ. ಕಟ್ ಮಂತಿನ ಪೀಸ್ ಈತ್ ಸಪುರ ಸಪುರ ಇತ್ತಂಡು ಒಂತೆ ತೋರಾಂಡ ದಾಲ ಪ್ರಾಬ್ಲಮ್ ಇಜ್ಜಿ ಅಂಡ ಸಪುರ ಇತ್ತಂಡ ಬೇಗನೆ ಕಾಯಿಂಡು ಯಾನ್ ಫಸ್ಟೇ ಕಟ್ ಮಂತದು ದೀತೆ ಅವೇ ನಿತ್ತೆ ತೋಜ್ಪ ಒಂದುಲ್ಲೆ ತುಲೆ. ಯಾನ್ ಎಣ್ಣೆನು ಬೆಚ್ಚಾಯರ ದೀತೆ ಎಣ್ಣೆ ಎಡ್ಡೆ ಬೆಚ್ಚಾಯಿನವಕ್ಕ ಐಕ್ ಪೆಲಕಾಯಿನು ಕಾಯರ ಪಾಡು ನೋಡು. ಗ್ಯಾಸನ್ನು ಮೀಡಿಯಂ ಫ್ಲೇಮ್ ಹೊಡ್ದಿದ್ದು ನೆನು ಕಾಯ್ತೊಂಡಾಂಡು ಇಜಂಡ ಚಿಪ್ಸ್ ಕರ್ಚುಂಡು ಐಕ್ ಬೋಡಾದ ಗ್ಯಾಸನ್ನು ಮೀಡಿಯಂ ಫ್ಲೇಮ್ ಹೊಡ್ದಿದ್ದು ಕಾಯ್ತೊನ್ಲೆ. ಎಣ್ಣೆ ಮಸ್ತ್ ಬೆಚ್ಚ ಒಂದಿತ್ತಂಡ ಗ್ಯಾಸನ್ನು ಲೋ ಫ್ಲೇಮ್ ಉಡು ದೀವೋ ನೋಡು. ಇತ್ತೆ ತುಲೆ ಪೆಲಕಾಯಿ ಕಾಯ್ದುಂಡು ಯಾನ್ ಹೊರದ ಚಿಪ್ಸನ್ನು ದೆತ್ತೊಂದುಲ್ಲೆ ಒರಿದಿನ ಪೆಲಕಾಯಿಲ ಇಂಚನೆ ಕಾಯ್ಪೋಡು. ನಮ್ಮ ಕಾಯರ ಪಾಡ್ನಾಗ ಎಣ್ಣೆ ಎಡ್ಡೆ ಬೆಚ್ಚೊಪ್ಪೋಡು ಕಾಯರ ಪಾಡ್ನ ಬಕ್ಕ ಗ್ಯಾಸನ್ನು ಸ್ಲೋ ದೀದು ಕಾಯ್ತೋ ನೋಡು. ಇಜಂಡ ಪೆಲಕಾಯಿ ಸರಿಟ್ ಕಾಯಿಜಿ ಇತ್ತ ಒರಿದಿನ ಪೆಲಕಾಯಿಲ ಯಾನ್ ಮೂಲು ಕಾಯರ ಪಾಡೊಂದುಲ್ಲೆ. ಕಾಯರ ಪಾಡ್ನ ಬಕ್ಕ ಪೆಲಕಾಯಿನು ತಿರ್ಗಾ ಒಂದೆಪ್ಪೋಡು ತೋಜ್ಪ ಒಂದುಲ್ಲೆ ತುಲೆ ಯಾನ್ ಅಂಚನೆ ತಿರ್ಗಾ ಒಂದುಪ್ಪೋಡು. ಇಜಂಡ ಪೆಲಕಾಯಿ ಒಂಜೇ ಲಕ್ಕ ಕಾಯಿಜಿ ಕೆಲ ಒಂಜೊಂಜಿ ಪಜ್ಜಿ ಇಪ್ಪುಂಡು ಅವು ಕ್ರಿಸ್ಪಿ ಆದ್ ಬರ್ಪುಜಿ ಐಕ್ ಬೋಡಾದು ಒಂಜೇ ಲಕ್ಕ ಕಾಯರ ಬೋಡಾದು ತಿರ್ಗಾ ಒಂದೆಪ್ಪೋಡು. ಇತ್ತ ಪಿರ ಯಾನ್ ದೆತ್ತದು ಪಿರ ಪಾಡೊಂದುಲ್ಲೆ. ಎಣ್ಣೆ ಮಸ್ತ್ ಈಟಾಂಡ ನಮ್ಮ ದೆತ್ತದವೇನು ಪಿರ ಪಾಡೋ ನೋಡು ಐಕೆ ಯಾನು ದೆತ್ತದು ಪಿರ ಪಾಡೋನ್ನಿ. ಇಜಂಡ ಎಣ್ಣೆ ಬೆಚ್ಚಾಂಡ ಮಸ್ತ್ ಚೌಲಿ ಎಣ್ಣೆನು ಪಾಡೋನ್ಲೆ ಅಂಚ ಮನ್ಪುನೆಡ್ದಾದುಲ ಚಿಪ್ಸ್ ಸರಿಯಾದ ಬರ್ಪುಂಡು. ಇತ್ತ ತೂಲೆ ಕಾಯ್ತಿದಿನ ಚಿಪ್ಸ್ನಿ ಯಾನ್ ಮೂಲು ತೋಜ್ಪ ಒಂದುಲ್ಲೆ. ನಿಕ್ಲೆಗನ್ ದೇತ ಸೌಂಡ್ ಕೇಂಡತೆ ಏತ್ ಕ್ರಿಸ್ಪಿ ಆದ್ ಬೈದನು ಪಂದು ನಿಕ್ಲೆಗಿತ್ತ ಗೊತ್ತಾವು. ಇತ್ತೆಂದೇಕ ಮುಂಚಿದ ಪೊಡಿನ ಪಾಡೋನುಗ ಮುಂಚಿದ ಪೊಡಿ ನಿಕ್ಲೆ ಖಾರ ಏತು ಬೋಡು ಪಂದು ತೂದು ಪಾಡೋಂಡಾಂಡು ಅಂಚನೆ ಉಪ್ಪುದ ಪೊಡಿನ ಪಾಡೊಂದುಲ್ಲೆ ಉಪ್ಪುಲ ಅಂಚನೆ ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೋನ್ಲೆ. ಇತ್ತೆ ಚಿಪ್ಸ್ನು ಸರಿಟ್ ಮಿಕ್ಸ್ ಮನ್ಪೋಡು ಮುಂಚಿದ ಪೊಡಿಲ ಉಪ್ಪುಲ ಐಕ್ ಸರಿ ತಾಗುನಂಚನೆ ಅವೇನು ಮಿಕ್ಸ್ ಮಂತೋ ನೋಡು. ಪೆಲಕಾಯ್ದ ಚಿಪ್ಸ್ ಎಂಚೊಂಡು ಪಂದು ಕಮೆಂಟ್ ಮಂತದ ಪಲ್ಲೆ ಎನ್ನ ಚಾನಲ್ನು ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಜ್ಜಿ. ಥ್ಯಾಂಕ್ ಯು.